ಹಲೋ ಎಂಚೊಲ್ಲಾರ ಮಾತೆಲ್ಲ ಸುಮಾರು ದಿನ ಅಂಡ್ ವ್ಲಾಗ್ ಮನ್ಪದ್ದೆ ಅಂಚ ಇನಿ ಒಂಜಿ ವ್ಲಾಗ್ ಮನ್ಪುಗ ಬಂದು ಐತೆ ವಿಡಿಯೋ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಅಂಚ ಇನಿ ಸಂಡೇ ಅಂಚ ಇನಿ ಐತೆ ಚಾಗ್ ಪಲಾವ್ ಮನ್ಪುದೆ ಬೊಲ್ಪುಗೆ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬಿಡು ಒಂದು ನೆಂತನೆ ಪಲಾವ್ ಮನ್ಪುನಗನೆ ಒಂಚೂರು ಅರ್ಜೆಂಟ್ ಅಂಡ್ ಪಂಡ ಮೇಕಿ ಕಾಲ್ ಅಂತಿತ್ತೆ ಅಂಚ ಆಯ್ಡ್ ಪಾತಿರೋ ಒಂದು ಐನ್ ಮಂತೆ ಯಾನು ಎಂಕ್ ಬುಕ್ಕ ಫ್ಲಾಶ್ ಆಯ್ನೆ ಚಾಯನ್ ವಿಡಿಯೋ ಶೇರ್ ಮಾಡ್ಕೊಂಡು ಒಂದು ನೆಂತಿತ್ತೆ ಇನ್ನು ಅಂಡದು ಬುಕ್ಕ ನೆಂಪಾಂಡಿಂಕ್ ಅಂಚ ಐನಿಟ್ಟು ಆ ವಿಡಿಯೋ ಮನ್ಪೆರ ಆಯ್ಜಿ ಅಂಚ ಇತ್ತೆಲ್ಲ ವ್ಲಾಗ್ ಸ್ಟಾರ್ಟ್ ಮನ್ಪುಗಂದು ಅಂಡದು ಇತ್ತೆ ವಿಡಿಯೋ ಸ್ಟಾರ್ಟ್ ಮಾಡ್ತದಲೆ ಸರಿ ನಾನೈತೆ ಇನಿ ಹೆಂಚಿನ ಮಾತು ಆಪುಂಡ ಇನ್ನು ಮಾತು ಅನ್ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತೊನ್ವೆ ಇನಿ ಕೆಲವು ವಿಷಯ ಪಂಡ ನಾನೈತೆ ನನ್ನ ಡೆಲಿವರಿ ಡೇಟ್ ನಾನು ಆಡ ಪೋಣ ಒಂಜಿ 10 ದಿನ ಉಂಡು ಡೆಲಿವರಿ ಡೇಟ್ ಕೊರ್ನೆ ಎನ್ಕ್ 10 ದಿನ ಉಂಡು ಪನ್ನೆರ ಪುಜ್ಜಿ ಪಂಡ ಐನೆ ಡೇಟ್ ಆಪಲ್ಲ ಆವು ಐಕ್ ಇನಿ ಒಂಜಿ ಬ್ಯಾಗ್ ಒಂಜಿ ಪ್ಯಾಕ್ ಮನ್ಪುಡು ಅಂಡದು ನೆನೆತದೆ ಇಲ್ಲ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತೊನ್ವೆ ಕೆಲವಾತ ಐಟಮ್ ನಾನೆಲ್ಲ ಆಯರ ಉಂಡು ಐನು ತುಕ ಆ ಟೈಮ್ ಅಲ್ಪನೆ ದೆತ್ತನೊಲಿ ಅಂಡದು ನೆನೆತದೆ ಕೆಲವುದೇನು ದೆತ್ತು ದೀತೆ ಐನೀನಿ ಪೂರ ಪಾರ್ದು ಪ್ಯಾಕಿಂಗ್ ಮನ್ಪೊಡು ಐನ್ ಮಾತ ನಿಕ್ಲೊಟ್ಟಿಗೆ ಶೇರ್ ಬರ್ತೊಡ್ವೆ ಏನ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆಗೋದಿತ್ತು ನಾನು ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಏನ ಚಾನಲ್ಗೆ ನಿಕ್ಲೆ ಪುಸತ್ತಾದಿತ್ತು ನೆಂಡ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂತ ಇತ್ತೆ ಚಾ ಪರ್ರೆ ಎಂದು ಕುಂದೆ ಅಮ್ಮ ಉಳ್ಳೇರು ಬೊಕ್ಕ ಹಸ್ಬೆಂಡ್ ಚಾ ಪರ್ದು ಪೋಯಿರುತ್ತೆ ಅಕ್ಕಲ ಬರ ಚಾ ಪರ್ದಾಂಡು ಯಾನೊಂದು ಚೂರು ಲೇಟ್ ಬೊಲ್ಪುಗು ಚಾ ಪರ್ದು ವೀಡಿಯೋ ಸ್ಟಾಪ್ ಅಂತ ನಾಲ್ಕು ಪೆರ್ಪ ಬೈಯಾಗ ಸ್ಟಾರ್ಟ್ ಅಂತ ನಿಂದು ಅಂದು ಇಂಕ ಆ್ಯಕ್ಚುಲಿ ಸ್ವೀಟ್ ತಿನ್ನೋಡು ಅನ್ಪುನ ಕ್ರೇವಿಂಗ್ಸ್ ಇಂಕ ನಾನೆಲ್ಲ ಬೋತ ನೆಜ್ಜಿ ಸ್ವೀಟ್ ತಿನ್ನೋಡು ನಾಪುಂಡು ಆಂಡ್ಲ ಒಂಚೂರು ಕಂಟ್ರೋಲ್ ಡೆಪ್ಪು ಅಣ್ಣಿನ ಇಂಕ ಬೆಗ್ಗರ ಆಸೆ ಓದಿತ್ತರು ಅಜ್ಜ ಹಸ್ಬೆಂಡ ಈಗ ಕೇಕ್ ತಿನ್ನೋಡು ಆಸೆ ಓದಿತ್ತು ನಂಚ ರೆಡ ಕೇಕ್ ಪತ್ತೋ ಬಲ್ಲೆ ಬಂದು ಪಂಡೆ ಅಜ್ಜ ಮುಲು ಕೇಕ್ ತೆತ್ತೋ ಬತ್ತದೇರು ಇಂಚ ಇಂಕ್ ಕೇಕ್ ತೂನಗನೆ ಆಸೆ ತಡೆಯರೆ ತಿರ್ಜಿ ಅಂಡ ಅಂಚೈನಿಟ್ಟು ಅತ್ತ ಬನ್ನಗನೆ 2 ಪೀಸ್ ಅಪ್ಪಗನೆ ತಿಂದೆ ಹಿತ್ತೆ ಪುಳಿಕ್ ಚಾಪರ ಒಂದುಲ್ಲ ಪಪ್ಸ್ಲ ಇತ್ತಂಡು ಅಂಚ ಎನ್ನ ಆ್ಯಸ್ ಯೂಶಲ್ ಒಂದು ಕನ್ನ ಚಾಯ ಅಂಚ ಬೊಕ ಮುಲು ಒಂದು ಲಾಡು ಮೋತಿಚೂರು ಲಾಡು ಇಂದು ಲೆಂಕ್ ಇತ್ತೆ ಪ್ರೆಗ್ನೆನ್ಸಿ ಟೈಮ್ ಭಯಂಕರ ಇಷ್ಟ ಇತ್ತು ನಂಚಿನೊಂಜಿ ಐಟಮ್ ಅಂಚ ಅವಳ ಒಂಜಿ ದೆತ್ತದು ತಿಂದೆ. ಹಲೋ ಯಾನೈತೆ ಬ್ಯಾಗ್ ಪ್ಯಾಕಿಂಗ್ ಮನ್ಪುಗಾಂಡದು ಕುಲ್ಲುದೆ ಪಂಡ ಪೂರ ಐಟಮ್ ಇಜ್ಜಿ ಕೆಲವು ಎಂಚಿನ ಇತ್ತೆ ವಾಶ್ ಮಂತದ್ದು ಯೂಸ್ ಅನ್ಪುನಂಚಿನ ಇತ್ತಿನ ಐಟಮ್ ಮತ್ತು ಯಾನು ಇತ್ತದೇ ತೊಂದೆ ಅದೇ ಪಂಡ ಮೂಲಿ ಇಲ್ಲಲೆ ಐನು ಪೂರ ರೆಡಿ ಮಂತದ್ದು ಇದು ಕೊಂಡೋಲಿ ಪಂದ ಇಂಚ ಬುಕ್ಕ ಬಾಕಿದ ಅವಶ್ಯಕತೆ ಇಪ್ಪುನಂಚಿನ ಐಟಮ್ ನಲ್ಪನೆ ಆ ಟೈಮಡು ಅವಳೆ ದೆಪ್ಪೋಲಿ ಆತ ತಂದು ಪಂಡ ಪೂರ ಅಲ್ಪನೆ ಉಂಡು ಅಂಚೈನೇಟ್ ಒಂದಾಲು ತೊಂದರೆ ಇಜ್ಜಿ ಇಂಚಿನ ಅವಶ್ಯಕತೆ ಬರ್ತನೆ ಅಪ್ಪಗ ಅಲ್ಪ ಓದುತ್ತೆ ತೊಂದು ಬರ್ಪುನ ಅಂಚಿನ ಪೂರ ವ್ಯವಸ್ಥೆ ಇತ್ತು ನೆಡ್ದಾದು ಅಗತ್ಯ ಇತ್ತು ಮೇಯ್ನ್ ಪಂಡ ಅರ್ಜೆಂಟಿಗೆ ಬೋರ್ಡ್ ಹಾಪುನ ಅಂಚಿನ ಕೆಲವು ಐಟಮ್ನ ಪೂರ ಇತ್ತದೇ ತೊಂದು ದಿಯೊಂದೆ ಹೆಚ್ಚಲ ಡ್ರೆಸ್ ಐಟಮ್ ಜಾಸ್ತಿ ತೊಂದು ದಿಯೊಂದಿತ್ತೆ ಅಂಚ ಮೇಯ್ನ್ ಅದು ಒಂದು ಪೊಲ್ದುಕುಂಟು ನೇನು ಒಂಜಿ 2-3 ಪೀಸ್ದೇ ತೊಂದೆ 3 ಪೀಸ್ ಉಂಟು ನೇನು ಎಂಕ್ ಗೊತ್ತಿಜ್ಜಿ ಏತ್ ಮಲ್ಲಿಗೆ ಬೋಡಾವು ಪಂದು ಇಂಕ ಗೊತ್ತಿಜ್ಜಿ ಅಲ್ಲ ಒಂಜಿ ಅಂದಾಜಿದ ಮಿತ್ತು ಕಟ್ ಮಂತದೇ ತೊಂದೆ ಇಂದು ಇಂಚ ಉಂಡು ಐಟ್ಲ 2 ಲೇಯರ್ ಉಂಡು ಇಂಚ ಉಂಡು ಈತ್ ಮಲ್ಲಿಗೆ ಉಂಡು ಒಂದು ಮಲ್ಲೆವ ಎಲ್ಲೆವ ಅದು ಎಂಚಿನ ಅಂದದು ನಿಕ್ಲಿಂಕ ಒಂಜಿ ಕಮೆಂಟ್ ಬಂದು ತಿರಿಪ್ಪಲೆ ಗೊತ್ತು ಜಿಂಕ್ ಯಾನೊಂಜಿ ಅಂದಾಜಿಗೆ ಇತ್ತು ಮಲ್ಲ ಪೀಸ್
ಅಗಲೆಲ್ಲ ಉಂಡು ಈತ ಅಗೆಲ್ಲ ಉಂಡು ಈತ ಮಲ್ಲ ಪೀಸ್ದೆ ತೊಂದೆ ಅಂದೊಂಜಿ ಈ ಅಳತೆಡೆ 2-3 ಪೀಸ್ದೆ ತೊಂದೆ ಇಂದು ಎಂಚ ಕಮ್ಮಿ ಅವ ಜಾಸ್ತಿ ಅವದಾಯ್ತಂದ ನಿಕ್ಲೆಂಕ್ ಕಮೆಂಟ್ ಮಂತ ತಿರುಪಲೆ ಪಂಡೆಂಕ್ ಸುಮಾರು ಜನ ಪಂಡೇರು ಬೋಡು ಬೊಲ್ದುಕುಂಟು ಬೋಡು ಒಂಜಿ 2-3 ಪೀಸ್ ಪಾತೊಂದು ಅಂಚ ಎನ್ನೊಂಜಿ ಅಂದಾಜಿನ ಮಿತ್ತನೇನು ಕಟ್ ಮಂತದು ದೇತೊಂದೆ ಒಂಜಿ 2-3 ಪೀಸ್ ಉಂಡು ಅಂಚ ಬೊಕ ಒಂತೆ ಒಂದು ಕಾಟನ್ ತುಂಡು ಕುಂಟು ಕೆಲವು ಗೊತ್ತುಜ್ಜಿ ಏತ ಅವಶ್ಯಕತೆ ಬರೋದು ಗೊತ್ತುಜ್ಜಿ ಒಂಜಿ ಅಂದಾಜಿಗೆ ಒಂಜಿ ಈತ್ ಪೀಸ್ದೆ ತೊಂದೆ ಗೊತ್ತುಜ್ಜಿ ಯೂಸ್ ಕಮ್ಮಿ ಅವ ಜಾಸ್ತಿ ಅವದಾಯ್ತು ಗೊತ್ತುಜ್ಜಿ ಇತದೆ ತೊಂದೆ ತೋಡು ಉಂಡು ನನ್ನೆಲ್ಲ ಉಂಡು ಇಂಕ್ ಕಾಟನ್ದ ಕುಂಟು ಗೊಂಜಿ ದಾಲ ಬರ ಬತ್ತುಜ್ಜಿ ದೇವಡ್ಡ ಒಂತೆ ಅಮ್ಮದೆತ್ತು ದಿತ್ತೀರು ಬೊಕ ಎಂಕಲ ಊರುಡು ಎಂಕಲ ಒಂಜಿ ಅಜ್ಜಿ ಉಳ್ಳೇರು ಆರು ಒಂತೆ ಐಟಮ್ ಅಂದು ಪಂಡ ಪೀಸ್ ಕುಂಟು 6 ಇತ್ತನೇನು ಪೂರ 9 ಕೊರಿಯರು ಅಂಚಾಯ್ನೇಟ್ ಕಾಟನ್ ತುಂಡು ಕುಂಟು ದಾಲ ಕಮ್ಮಿ ಹಚ್ಚಿ ಅಂಚ ಬೊಕ್ಕ ಒಂಜಿ ಶಾಲ್ ದೆತ್ತೊಂಡೆ ಒಂದು ಏನರ್ತಿ ಫ್ರೆಂಡ್ ಪಂಡೇರು ಇಂಕ್ ಪಂಡ ಫೀಡ್ ಮನ್ಪುನ ಟೈಮ್ ಪೂರ ಒಂಜಿ ಶಾಲ್ ಇತ್ತನೇಡ ಯೂಸ್ ಹಾಕೊಂಡು ಐಕ್ ಬೋಡದು ಒಂಜಿ ಶಾಲ್ ದೆತ್ತೊಂಡೆ ಇಂದುಲ ಕಾಟನೇ ಅಂಚ ಇಂಕ್ ಪಂಡ ನೈಟಿ ಅನು ಒಂದು ಪರ್ಚೇಸ್ ಮನ್ಪೊಡತ್ತೆ ಫೀಡಿಂಗ್ ನೈಟಿ ಇಜ್ಜಿ ಅಂಟ ಇಂಚಿನ ನಾರ್ಮಲ್ ನೈಟಿ ಉಳ್ಳಾಯ್ನೆ ಅಂಚಾಯ್ನೆಟ್ ಫೀಡಿಂಗ್ ನೈಟಿ ಒಂಜಿ ದೆಪ್ಪೊಡತ್ತೆ ಅವಿತೆ ಎಲ್ಲ ಮೀನೆ ಹಸ್ಬೆಂಡ್ ಬಣ್ಣಗ ದೆತ್ತೊಂಬರ್ವೇರು ಅಂಚ ಬುಕ್ಕ ಏನು ಇಂದು ಮಾಲೆಂಜೆ ಪವನ ಈ ನೆಟ್ ಬರ್ತನಂಚಿ ನಂದು ನೇನು ದುಂಬೆ ದೆತ್ತೊಂಡೆ ದಯ ಪಂಡ ಎಂಕ್ ಒಂಚೂರು ನೇನ ಬೇಲೆ ಪಂಡ ನೇನು ಒಂಚೂರು ದುಂಬುಡ್ದಿದ್ದು ಚೂರು ಹೈಜೀನ್ ಅದು ದೆತ್ತೊಂಪೊಯಿ ಪಂಡ ಯಾನಲ್ಪ ತೂತೆ ರೋಡ್ ಸೈಡ್ ಬರದಿ ಧೂಳಿರು ಆಯ್ತು ಫುಲ್ಲು ಧೂಳು ಕುಳ್ಳು ದಿಪ್ಪು ಇತ್ತಂತೂ ಕ್ಲೈಮೇಟಿಗೆ ಧೂಳೇ ಉಳ್ಳೇನೆ ಜಾಸ್ತಿ ಐಕ್ ಬೋಡದು ಯಾನದೇನು ದುಂಬೆ ದೆತ್ತದೆ ಕೆಲವರು ಪಂದಿತ್ತೇರು ನೇ ಮಾತ ದುಂಬು ದೆಪ್ಪೊಡ್ಚಿ ಅಂಡದು ಅಣೆಯ ದುಂಬೆ ದೆತ್ತೆ ದಯ ಪಂಡ ಈಗ ಕೊಂಚೂರು ಹೈಜೀನ್ ಅದು ಬೋರ್ಡು ಐಕ್ ಬೋಡದು ಯಾನಿಜ್ಜಿನ ಎಲರ್ಜಿದಾಲು ಐಕ್ ಬಾಲೆಗೆ ಅಂಚಿನ ಒಂದು ಸಂಗತಿ ಎಂದು ಆಪುನ ಬೊಡ್ಚಿ ಬಂದು ಯಾನೊಂಚೂರು ಮನ್ಪುಕಂದು ದುಂಬೆದೆ ತೊಂದೆ ಇಂದು ಒಂಜಿ ನೆಟ್ ಬತ್ತನ ಇಂದೊಂಜಿ ಬೊಕ್ಕ ಇಂದು ಕ್ಯಾರಿ ಬ್ಯಾಗ್ ಇಂದು ಜಿಪ್ ಅನ್ಪಿರದೆ ನಂದಿದೆ ಎಂಕ್ ಆ್ಯಕ್ಚುಲಿ ಇಂದು ಅದು ಬೋರ್ಡ್ ಇತ್ತನೆ ಮೇಯ್ನ್ ಅದು ಯಾನು ಆನ್ಲೈನ್ ಇರ್ದ ಪರ್ಚೇಸ್ ಅಂತನೆ ನೇನು ಐಟ್ ಹಿಂಗೆ ಕಾಂಬೋ ಆಫರ್ ಇತ್ತಂಡು ಐಟ್ ಒಂದು ಪಂಡ ಕಾಲಿಂದು ಮಾತ್ರ ಇತ್ತು ಕೆಲವು ಡ್ರೆಸ್ ಅವು ಇನ್ನೊಂದು ಪೂರ ಬತ್ತಂಡು ಐನು ಮಾತ್ರ ಅಂತ ನಿಜ್ಜಿ ಬೋರ್ಡು ಐನು ಮಾತ್ರ ಏನು ಯೂಸ್ ಅನ್ಪೇರೆ ತೋದುಲೆ ಇಂದು ಬೇಬಿ ಕ್ಯಾರಿ ಬ್ಯಾಗ್ ಇಂದು ಲೆಂಕ್ ಬೋರ್ಡ್ ಇತ್ತು ನೈಕ್ ಮಾಡೋದು ನೆಕ್ ಇಂದು ರಡ್ಡೇನು ಏನು ಬೋರ್ಡು ಅಂಡದು ಪರ್ಚೇಸ್ ಮನ್ಪೇರಬಹುದು ಬಾಕಿದೆಲ್ಲ ಐತೊಟ್ಟಿಗೆ ಆಫರ್ ಇಡು ತಿಕ್ನಿಂಕ್ ಅಂಚೈನೇಟ್ ಪರ್ಚೇಸೆ ಮಂತೆ ಪಂಡ ದಾಯಿ ಹಣೊಂದುಲ್ಲೆಂಡ ಕೆಲದಕ್ಕೆ ಪಂಡಿತ್ತಿರು ದುಂಬೆ ಬಾಲೆಗೆ ಡ್ರೆಸ್ ಮಾತಾಡ್ಚ ಪರ್ಚೇಸ್ ಮನ್ಪೊಡ್ಚಿ ಬಂದು ಅಂಡ್ ಆಫರ್ ಇಡಿತ್ತುಂಡು ಅಂಚೈನೇಟ್ ಯಾನೇನು ಪರ್ಚೇಸ್ ಮಂತೇನು ಅಂಚ ಬುಕ್ಕ ಒಂಜಿಂದು ಈ ಟೊಪ್ಪಿ ಬತ್ತನ ಒಂದು ಕುಂಟು ಇಂಚ ಕ್ಯಾರಿ ಮಾಡ್ಕೊಂಡು ಅಂಚನ ಇಂದು ಒಜ್ಜಿರುತ್ತೆ ಬೊಕ್ಕ ಡೈಪರ್ ಏನು ಕುಂಟುದಾನೆ ದೆತ್ತೊಂದೆ ತೂಕ ಎಂಚ ಯೂಸ್ ಆಪುಂಡು నేను ಯೂಸ್ ಅನ್ಪಡು ಅವು ಬರ್ವಾತ್ ಡೈಪರ್ ನಾರ್ಮಲ್ ನಮ್ಮ ಯೂಸ್ ಅನ್ಪಡು ಅಂಚಿನವ ಅಂದು ತೂವಡತೆ ಒಂಜಿ ರಡ್ಡು ದೀಯೊಂಡೆ ನೀರ್ಲ ಇಂಚ ಬೊಕ್ಕ ಇಂದು ಪೊದೆ ಪೆರ್ಲಾಪುಂಡು ಇಂಚ ಡ್ರೈ ಶೀಟ್ ಅಡಿಕೆ ಪಾಡ್ರೆಲ್ಲ ಹಾಕೊಂಡು ಬಾಲಿಗೆ ಎಂಚ ಹಿಂದು ಒಂಜಿ నేను ಈತೇನು ದಿಯೊಂದೆ ನನ್ನೆಲ್ಲ ಕೆಲವು ಐಟಮ್ ಆವೋಡು ಪಂಡತೆ ಅವು ಅವಶ್ಯಕತೆ ಬಂದಾಗ ಅಲ್ಪ ಅಪ್ಪಗ ಪರ್ಚೇಸ್ ಮನ್ಪುಗ ಬಂದು ಉಳ್ಳೆ ಬೊಕ ಒಂಜಿ 2 ಬಟ್ಟಲ್ಲ 2 ಗ್ಲಾಸ್ ಪೂರ ದಿಯೊಂದೆ ಬೊಕ ಬೆಡ್ಶೀಟ್ ಲಾವೆ ಆ ಹಾಸ್ಪಿಟಲ್ ಪೋನಾಗ ಇನ್ನು ಮತ್ತೆ ಪತ್ತ ಪೋಡದೆ ಅಂಚೈನೇಟ್ ಒಟ್ಟಿಗೆ ಇಪ್ಪುನಕ್ಲೆಗ್ ಪಿದೆ ಉಂತುನಕ್ಲೆಗ್ಲ ಪೂರ ಬೋಡ ಅಕ್ಲೆ ಪೂರ ಬೋಡ ಪ್ಲೇಕನೇನು ಪತ್ತೊಂಪೊಪ್ಪೆ ಹೊಕಡೆ ಅಕ್ಲೆಗ್ಲ ಬಂಗಾರವಲ್ಲಿ ಅವತ್ತಂದೆ ಚಲಿತ ಟೈಮು ಇತ್ತೆ ಅಂಚೈನೇಟ್ ಈ ಒಂಜಿ ಬಾಕ್ಸ್ ಇಂಚದಿ ದೆತ್ತೊಂದೆ ಎಂಚಿನೆಲ್ಲ ಅವಶ್ಯಕತೆ ಇತ್ತು ಇಲ್ಲಿ ಐಟಮ್ ಪೂರ ದೆಟ್ಟು ಪಾಡೋಣ ಹಾಪುನ ತಂದು ಇತ್ತನೆಟ್ಟು ಬಾಚನಿಗೆ ಬೊಕ ಕತ್ತರಿ ಬ್ರಷ್ ಬೊಕ ಸ್ಟಿಕ್ಕರ್
ಎಂಕ್ ಬೋರ್ಡ್ ಆಪುಂಡು ಅಂಚಿನ ಸ್ಟಿಕ್ ಬೊಟ್ಟು ರಬ್ಬರ್ ಅಂಚಿನ ಮಾತ ದಿಯೊಂದೆ ಅಂಚಿನ ಮಾತ ಐಟಮ್ ಬೊಕಂಜಿ ಸೋಪ್ಲ ದಿಯೊಂದೆ ಗೊತ್ತಿಜ್ಜಿ ಐನಾತ ಅವಶ್ಯಕತೆ ಬರುವ ಎಂಚಿನಂದು ಗೊತ್ತಿಜ್ಜಿ ಬತ್ತನೆಂಡ ಒಳ್ಳೆ ಎಮರ್ಜೆನ್ಸಿ ಬೋರ್ಡ್ ಆಪುಂಡು ಇತ್ತನೆಂಡ ಇಪ್ಪಡು ಬಂದು ದಿಯೊಂದೆ ಬಕೆಟ್ ಪಾಟೆ ಅಂಚಿನ ಪೂರ ಬೋರ್ಡ್ ಹಾಕೊಂಡಿಗೆತ ಅವಳು ಅಂಚೆನ ಅಲ್ಪನೆ ಪರ್ಚೇಸ್ ಅನ್ಪುಗಂದೆ ಉಳ್ಳೆ ಅಂಚ ಬೇತೆ ಇಂಚಿನ ಬೋರ್ಡು ಒಂದು ಗೊತ್ತುಜ್ಜಿ ಬೇತೆ ಇಂಚಿನಲ್ಲಿ ಏನು ಮರತ್ತದಿತ್ತನೆ ಎಂಕೊಂಜಿ ಐನ ಕಮೆಂಟ್ ಬಂತದ್ದು ತೆರಿಪಾಲೆ ಅಂಚ ನಾನೈತೆ ಅವೇ ನಾನು 10 ದಿನ ಉಳ್ಳೇನೆ ಇನ್ನು 21 ತಾರೀಕು ಎಂಕ್ ಪಾರ್ನೆ 2 ತಾರೀಕು ಜನವರಿ 2ಕ್ಕೆ ಇಂಕ ಡೇಟ್ ಈ ವಾರ ಪಂಡ ಗುರುವಾರ ಇಂಕ ಇನಿ ಎಂದು ಟೆಸ್ಟ್ಗೆ ಪಾಯರ ಉಂಡು ಅಂಚ ಆ ಟೈಮಿಗೆ ಪೋನಾಗ ಬ್ಯಾಗ್ ಪೂರ ರೆಡಿ ಮಂತದೆ ದೀಕ ಬಂದು ರೆಡಿ ಮಂತಂದು ಲೈನೆ ಪಂಡ ಒಂಜಿ ವೇಳೆ ಆಣಿ ನಾನು ಉಂತ ಎರಡವಲ್ಲ ಅಂಚಿನದಲ್ಲ ಸಿಚುವೇಶನ್ ಬರ್ತಂಡ ಐಕ್ ಬೋಡದು ದುಂಬೆ ರೆಡಿ ಆದೆ ಪೋಕ ಬಂದು ಬ್ಯಾಗ್ಲ ರೆಡಿ ಮಂತೊಂದೆ ಉಳ್ಳೆ ನಾನು ಅಂಚ ಇದು ಈತ ಐಟಮ್ ದಿಯೊಂದೆ ಬೇತೆಯಾನು ಅಲ್ಲ ಮರತ್ತಿತ್ತನೆಂಡ ಎಂಕ ಕಮೆಂಟ್ ಮನ್ಪುಲೆ ನಿಕ್ಲು ತೆರಿಪಾಲೆ ಇನ್ನೊಂಜಿ ಇದು ಇದು ಏನು ಬ್ಯಾಗ್ ಪ್ಯಾಕಿಂಗ್ ಮಂತುದಿಲ್ಲ ಇದು ಅಂಚ ಓಕೆ ಎಂಚಿನ ಅವೇ ಎಂಕೆಂಚಿನ ಅವಶ್ಯಕತೆ ಉಂಡು ಪಂಡ ಎಂಕ್ ಪರ್ಸ್ನಲ್ ಯೂಸ್ಗೆ ಎಂಚಿನ ಅವಶ್ಯಕತೆ ಉಂಡು ಐನ್ ಪೂರ ದಿಯೊಂದುಲ್ಲೆ ಅನ್ನ ದಿಯೊಂದೆ ಐನ್ ಇಜ್ಜ ವೀಡಿಯೋಡು ಪನ್ಪುಜಿ ಆತೆ ಸರಿ ಬರ್ಪುಜಿ ಎಂಕ ಐಕ್ ಬಡದು ಪರ್ಸ್ನಲ್ ಅದು ಎಂಕ್ ಬೋಡ ಏನಂಚಿನ ವಿಷಯ ಐನ್ ದಿಯೊಂದೆ ನಾನು ಬುಕ್ಕ ಫೀಡಿಂಗ್ ಐಟಿ ಅವಳ ದೆತ್ತೊನೊಡತೆ ಪಂಡ ಎಲ್ಲೆ ಕೊಂಡ್ರು ಇರ ಹಸ್ಬೆಂಡ್ ಅಂಚ ಅವು ಬುಕ್ಕ ಇಂಚಿನ ಈ ಅಂತಾಲ ಮರ ತೀಜಿಂದು ನೆನೆಪ್ಪೇಕು ಗೊತ್ತಾಗುದಿಜ್ಜಿ ಅವಶ್ಯಕತೆ ಇತ್ತು ನೇನು ಹೆಚ್ಚಿನ ನಾನು ದಿಯೊಂದೆ ತುಕ ಬೊಕ್ಕ ಇಂಚಿನಲ್ಲ ಅವಶ್ಯಕತೆ ಇತ್ತಂಡ ಅಲ್ಪಾಡ್ದೆ ತೊನ್ನೊಲಿ ಅಂಚ ಯಾನು ಇಂದು ನೆಕ್ಸ್ಟ್ ಡೇದ ವ್ಲಾಗ್ ಪಂಡ ಕೋಡೆ ಬ್ಯಾಗ್ ಪ್ಯಾಕಿಂಗ್ ಮಂತ ನೆಡ್ದ ಬೊಕ್ಕ ವೀಡಿಯೋ ಮಂತಿಜಿ ಯಾನು ಇನ್ನು ಕಂಟಿನ್ಯೂ ಅಂತೀಜಿ ಇನಿ ಮಂತದುಲ್ಲೆ ಇನಿ ಯಾನೊಂಜಿ ಐಟಮ್ ಮನ್ಪುಗ ಬಂದು ರೆಡಿ ಮಂತೆ ಅಂಚ ಇನ್ನಿಕ್ಲೊಟ್ಟಿಗೆಲ್ಲ ಶೇರ್ ಮನ್ಪುಗ ಬಂದು ಇತ್ತೆ ವೀಡಿಯೋ ಸ್ಟಾರ್ಟ್ ಮಂತದುಲ್ಲೆ ಅಂಚ ದಾಯ್ತು ಪಂಡ ಯಾನು ಉಪ್ಪಡ ಪಚ್ಚಿಲ್ ಅಮ್ಮನಲ್ಲಿ ಪಡ್ದು ಕೊಂತಿದ್ದು ಸುಮಾರು ದಿನ ಆದಿತ್ತರು ಅಂಚ ಯಾನು ಕೊಂತನೇ ನೆಕ್ ಪಂಡ ಉಂಡ್ಲುಕ ಮನ್ಪೊಡು ಒಂದು ತುಳುನಾಡ್ದ ಓಲ್ಡ್ ರೆಸಿಪಿ ಸ್ಪೆಷಲ್ ಅಂಚ ಈಗ ಉಂಡ್ಲುಕ ಮನ್ಪೊಡೋದು ಅಂಚ ಇತ್ತೆ ಮನ್ಪುಗ ಬಂದು ಉಳ್ಳೆ ಅಂಚ ನಿಗುಲೊಟ್ಟಿಗೆಲ್ಲ ಇನ್ನು ಶೇರ್ ಮನ್ಪುಗ ಬಂದೆ ಮತ್ತೆ ವೀಡಿಯೋ ಸ್ಟಾರ್ಟ್ ಮಾಡ್ತದೆ ಮೂಲಿತ ಆಲ್ರೆಡಿ ನಾನು ಬಳಂತರಿ ಪಾರ್ದೆ ಕಡೆಯರೆ ಐನೊಟ್ಟಿಗೂ ಈ ಉಂಡ್ಲುಕ ಸಾರಿ ಈ ಉಪ್ಪಡ ಪಚ್ಚಿಲ್ಲ ಪಾಡ್ವೆ ಪಾರ್ದು ಒಟ್ಟಿಗೂ ಕಡೆಪುಣೆ ಫಸ್ಟಿಗೆ ಉಪ್ಪಡ ಪಚ್ಚಿಲ್ ಆಲ್ರೆಡಿ ಕೋಡೆನೆ ನೀರು ಪಾರ್ದು ಇದಿತ್ತೆ ಇನಿ ಮನ್ಪೊಡು ಬಂದೆ ಒಂತೆ ಉಪ್ಪು ಜಾಸ್ತಿ ಉಂಡು ನೆಟ್ಟು ಅಂಚ ನೆಟ್ಟು ನೆಕ್ ಉಪ್ಪು ಆ್ಯಡ್ ಮನ್ಪುಜಿ ಕಾಲಿನ ಎಲ್ಲ ಉಪ್ಪಡ ಪಚ್ಚಿಲ್ಲ ಮಾತ್ರ ಕಡಿಪೆ ಫಸ್ಟಿಗೆ ಈತೆ ಇಂಚ ಕಡಿಪೆ ಇದು ಒಂಚೂರು ಡ್ರೈಯೇ ಕಡೆಯಡು ದಯಪಂಡ ನನಗೆ ಉಂಡೆ ಅನ್ಪೇರೆ ಸುಲಭ ಪಕ್ಕ ಒಂಚು ವೇಳೆ ನಿಕ್ಲೆ ಕಡೆನಾಗ ನೀರು ಅನ್ನಂಡ ಒಂಚೂರು ಅರಿಪೊಡಿ ಮಿಕ್ಸ್ ಮಂತದ್ದು ಮಿಕ್ಸ್ ಅಂತದ್ದು ಉಂಡೆ ಮನ್ಪುಲೆ ಅಪ್ಪಾಗ ಸುಲಭ ಆಪು ಬೇಗ ಆಪು ಅಂಚ ಒಂದು ನೆಕ್ ಒಂದು ಎಕ್ಸ್ಟ್ರಾ ಟೇಸ್ಟ್ಗೆ ಓಡೋದು ಮುಲಿಯನ್ನು ಚೂರು ತಾರೆ ತುಂಡು ಬಂತದ್ದು ಈತೆ ಅಂಚ ನಾನು ಎಲ್ಲೆಲ್ಲ ಉಂಡೆ ಮಂತದ್ದು ಆಯ್ತಲ್ಲ ಒಂಜಿ ಪೀಸ್ ತಾರೆ ಇಂಚದಿ ಏನು ಉಂಡೆ ಮನ್ಪುಡುಕ ಇಂಚ ಉಂಡೆ ಅಂಚೆನೆ ಪೂರ ಎಲ್ಲ ಮನ್ಪೊಡು
ಮುಲು ಉಂಡೆ ಮಂತೊಂದು ಆ ಒಂದು ಬತ್ತುಂಡು ಆಲ್ಮೋಸ್ಟ್ ನೆಟ್ಟು ಬೇಲೆ ಉಳ್ಳ ಎಣ್ಣೆ ಉಂಡೆ ಅನ್ಪೇರೆ ಟೈಮ್ ಬೋರ್ಡ್ ಎಣ್ಣೆ ಇಕ್ಕಿ ಅಮ್ಮ ಮಂತೊಂದುಲ್ಲೇರು ಅಂಚ ಯಾರು ಮುಲ್ಪ ಎಣ್ಣೆ ದೀತೈತೆ ಫ್ರೈ ಅನ್ಪೇರೆ ಅಂದು ನಾ ಫ್ರೈ ಮನ್ಪೊಡು ಫ್ರೈ ಅನ್ಪೇರೆ ಪಾಡ್ನಾಗ ಎಣ್ಣೆ ಹೆಡ್ಡೆ ಒಂದು ಕಾಯ್ದಿಪ್ಪೊಡು ಇಜ್ಜಿನಂಡ ಅವು ಅಂಟುಂಡು ಐಕ್ ಕೊಡೋದು ಎಡ್ಡೆ ಕಾಯ್ದಂಡು ಎಣ್ಣೆ ಪೂರ ಒಂಜೊಂಜೆನೆ ಪಾಡು ಗಿಟ್ಟ ಗಿಟ್ಟ ಪಾಡ್ರೆ ಬಲ್ಲಿ ಅವು ಅಂಟುಂಡು ಐಕ್ ದೂರ ದೂರ ಪಾಡು ಮಗ್ಪೊನಗ ಲಂಚನೆ ಪಾಡೆಟ್ಟಿಗೆ ಮಗ್ಪೆರ ಬಲ್ಲಿ ಪಂಡೈನ ಅಂದು ಅಂಟುಂಡಿದ್ದಲ್ಲ ಒಂದು ಇಂಚ ಫ್ರೈ ಆಯ್ನ ಹಿಡಿದು ಬುಕ್ಕೈನು ಮತ್ತು ಫ್ರೈ ಅನ್ಬೋದು ನನ್ನ ಫ್ಲೇಮ್ ಚೂರು ಮೀಡಿಯಮ್ ಹಿಡಿದಿದ್ದು ಇನ್ನೊಂಚೂರು ಬೈಪಾಂಡ ಹೊರ ತಾಂಡು ಫ್ರೈ ಮಾಡ್ತದ್ದು ನಾನು ಸೆಟ್ ಪಾಡ್ದೆ ನಾನು ಹೊರ ಉಂಡು ಫ್ರೈ ಅಂತಾರೆ ಉಂಟಾ ಮಿಂಚಾತಂದು నేను ಜಾಸ್ತಿ ಫ್ರೈ ಮಂತನತ್ತು ಎಡ್ಡೆ ಜಾಸ್ತಿ ದಿನಕ್ಕೆ ದಿಯರ್ ಹಾಕೊಂಡು ಬೈಯದ ಚಾಗ್ ಮತ್ತು ಒಂದು ಎರಡರಡ್ಡೆ ಒಂದು ತೆತ್ತೊಂದು ಚಾಪರ್ರೆ ಪೂರ ಹಾಕೊಂಡು ಸ್ನ್ಯಾಕ್ಸ್ದೆಲ್ಲಕ ಬತ್ತ ನಿಕ್ಕಲು ಬರ ಟ್ರೈ ಮನ್ಪಲೆ ಎಡ್ಡೆ ಹಾಕೊಂಡು ಎನ್ನ ಫೇವ್ರೇಟ್ ನಿಕ್ಕಲೆ ಟ್ರೈ ಮನ್ಪಲೆ ಈ ವಿಡಿಯೋನ ನಾನು ಈಡೆಗೆ ಎಂಡ್ ಮಂತೊಂದುಲ್ಲೆ ನಾನು ನೆಕ್ಸ್ಟ್ ವಿಡಿಯೋ ತೆಗುವೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.